ಅಖಿಲ ಭಾರತ ತುಳು ಒಕ್ಕೂಟ ಇವರ ವತಿಯಿಂದ ಚಾತುರ್ಪದ ಮಾನಾತಿಗೆ 2019 ಕಾರ್ಯಕ್ರಮ ನಡೆಯಲಿದೆ ಎಂದು ಸಂಘದ ಕಾರ್ಯದರ್ಶಿ ನಿಟ್ಟೆ ಸಚಿದರ್ ಶೆಟ್ಟಿ ಹೇಳಿದರು. ಈ ಬಗ್ಗೆ ಮಾಧ್ಯಮದವರೊಂದಿಗೆ ಮಾತನಾಡಿದ ಅವರು, ಅಖಿಲ ಭಾರತ ತುಳು ಒಕ್ಕೂಟವು ದೇಶದಾದ್ಯಂತ ತುಳು ಭಾಷೆಯನ್ನ ಉಳಿಸುವ ಹಾಗೂ ಬೆಳೆಸುವ ನಿಟ್ಟಿನಲ್ಲಿ ಹಲವಾರು ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಳ್ಳುತ್ತಾ ಬಂದಿದೆ. ಈ ಬಾರಿ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆಗಳಲ್ಲಿ ತುಳು ಭಾಷೆಯನ್ನ ತೃತೀಯ ಭಾಷೆಯನ್ನಾಗಿ ಅಧ್ಯಯನ ಮಾಡಿ 10ನೇ ತರಗತಿಯಲ್ಲಿ 100% ಅಂಕ ಗಳಿಸಿದ ವಿದ್ಯಾರ್ಥಿಗಳನ್ನ ಮತ್ತು ತುಳು ಶಿಕ್ಷಕರನ್ನ ಅಭಿನಂದಿಸುವ ಸಲುವಾಗಿ ಕಾರ್ಯಕ್ರಮ ಹಮ್ಮಿಕೊಳ್ಳಲಾಗಿದೆ. ಜೂನ್ 22ರ ಶನಿವಾರ ಬೆಳಗ್ಗೆ 9:30ಕ್ಕೆ ಪುತ್ತೂರಿನ ರಾಮಕೃಷ್ಣ ಶಾಲಾ ವಠಾರದಲ್ಲಿರುವ ಎಂ ಸುಂದರರಾಮ ಶೆಟ್ಟಿ ಸಭಾಭವನದಲ್ಲಿ ಅಖಿಲ ಭಾರತ ತುಳು ಒಕ್ಕೂಟದ ವತಿಯಿಂದ ಅಭಿನಂದನಾ ಸಭೆ ಕಾರ್ಯಕ್ರಮವು ಚಾತುರ್ಪದ ಮಾನಾತಿಗೆ 2019 ಎನ್ನುವ ಹೆಸರಿನಲ್ಲಿ ನಡೆಯಲಿದೆ ಎಂದವರು ಹೇಳಿದರು. ತುಳು ಒಕ್ಕೂಟದ ಬೊಕ್ಕ ರಾಮಕೃಷ್ಣ ಶಾಲೆ ಪುತ್ತೂರು ಅಂಚನೆ ಪುತ್ತೂರು ತುಳುಕೂಟದ ಸೇರಿಕೆಡು ಅಖಿಲ ಭಾರತ ತುಳು ಒಕ್ಕೂಟದಗಳು ವರ್ಷಂ ಪ್ರತಿ ಕೊರೊಂದು ಬರ್ಪಿನ ಚಾತುರ್ಪದ ಮಾನಾದಿಗೆ ಪಂಡ SLC ಪರೀಕ್ಷೆಡು ತುಳು ಭಾಷೆನು ಮೂಜನೆ ಐಚ್ಛಿಕ ವಿಷಯವಾದ ದೆತ್ತೊಂದು ಐಟ್ 100 ಮಾರ್ಕ್ ದೆತ್ತರು ಪಾಸಾತಿನಿ ಅಂಚನೆ ಪಾಸಾತಿನ ಕಲೆಗೆ ಸನ್ಮಾನ ಮಲ್ಪುನ ಕಾರ್ಯಕ್ರಮ ಎಲ್ಲಂಜಿ 22 ತಾರೀಕು ಜೂನು 2019 ಪುತ್ತೂರದ ರಾಮಕೃಷ್ಣ ಶಾಲೆದ ಒಟ್ಟಾರೊಡುಪ್ಪುನ ಎಂ ಸುಂದರಾಮ ಶೆಟ್ಟಿ ಸಭಾಭವನುಡು ನಡಪರೆ ಉಂಡು. ತುಳು ಭಾಷೆದ ಒರಿಪಗು ಅಂಚನೆ ಬುಲೆಚಿಲಿಗೆ ಬೋಡಾದು ಇತ್ತೆದ ಜನಾಂಗದ ಜೋಕ್ಲೆಗೆ ನೆನಪು ಪುಟ್ಟವನು ಅಂಚನೆ ಗೇನ ಪುಟ್ಟವನು ಅಗಲೆಗೆ ಈ ಒಂಜಿ ಕಾರ್ಯಕ್ರಮ ಇಂಟ್ರೆಸ್ಟ್ ಬರ್ಪಿಲಕ್ಕ ನಮ್ಮ ಈ ಒಂಜಿ ಪ್ರೋತ್ಸಾಹದ ಕೆಲಸವನ್ನು ಮಲ್ತೊಂದುಲ್ಲ.